ಹಾಯ್ ನಮಸ್ಕಾರ ಮತ್ತೆ ರೆಗ್ಲ ಎಂಚೊಲ್ಲರು ಇನಿ ನಮ್ಮ ಸುಲಾಬಡೊಂದು ಬೀನ್ಸ್ ತೊಪ್ಪು ಕರಿ ಎಂಚ ಮಲ್ಪುನ ಪಂದ ತೂಕ ಸುರುಕ್ಯಾನ್ ಮಲ್ಪ ಒಂಜಿ ಪಣಲೆಗ್ ರಡ್ಡ್ ಚಮಚದಾತ್ ತಾರೆದೆಣ್ಣೆ ಪಾಡೊಂದುಲ್ಲೆ ಆಯ್ನಾತ್ ತಾರೆದೆಣ್ಣೆನೆ ಯೂಸ್ ಮನ್ಪುಲೆ ಎಣ್ಣೆ ಬೆಚ್ಚ ಇಬೇಕ ಏನ್ ಮಲ್ಪ ಒಂಜಿ ಅರ್ಧ ಚಮಚದಾತ್ ಸಾಸಿಮೆ ಪಾಡೊಂದುಲ್ಲೆ ಸಾಸಿಮೆ ಸರಿಯಿಟ್ಟು ಪೊಡವಂಡು ಇತ್ತೆನಿಕ್ ಒಂಜಿ ಗುದುದಿನ ಬೆಳ್ಳುಳ್ಳಿ ಪಾಡೊಂದುಡು ಎಲ್ಲಿ ಆಂಡ ರೆಡ್ಡ್ ಪಾಡೊಲ್ಲೆ ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ಬೆಳ್ಳುಳ್ಳಿ ಅಂತ ಫ್ರೈ ಆಯ್ಬೇಕ ಏನು ಮಲ್ಪ ಒಂಜಿ ಎಲ್ಲಿಯ ನೀರುಳ್ಳಿನೇ ಇಂಚ ಸಪೂರ ಕೊಚ್ಚಿದ ಪಾಡೊಂದುಲ್ಲೆ ಮಲ್ಲ ನೀರುಳ್ಳಿ ಆಂಡ ಒಂಜಿ ಅರ್ಧಯ್ಯ ಉಂಡು ಇತ್ತೊಂದು ಒಂಜಿ ಚೂರು ಕೆಂಪಾಪನ ಊಟ ಫ್ರೈ ಮಲ್ತೊನ್ಗ ನೀರುಳ್ಳಿ ಫ್ರೈ ಆಯ್ಬೇಕ ಕಾರಾಗ ಏನು ಮಲ್ಪ ಒಂಜಿ ಮೂಜಿ ಕಾಯಿ ಮುಂಚಿಗೆ ತೊಂದೆ ನಿಕ್ಲು ಬೊಡ್ಡ ಹೆಚ್ಚು ಕಮ್ಮಿ ಮಂತೊನುಲಿ ಅಂಚನೆ ಒಂಜಿ ಎಲ್ಲಿಯ ಟೊಮೆಟೊನು ಇಂಚ ಸಣ್ಣ ಕೊಚ್ಚಿದ ಪಾಡೊಂದುಲ್ಲೆ ಮಲ್ಲ ಟೊಮೆಟೊ ಆಂಡ ಅರ್ಧಯ್ಯ ಉಂಡು ಇತ್ತೆ ಟೊಮೆಟೊ ಒಂಜಿ ಚೂರು ನಸಾಯಪನ ಊಟ ಫ್ರೈ ಮಲ್ತೊನ್ಗ ನನ್ನನಿಕ್ ರುಚಿಗೆ ಬೊಡ ಏನತ್ತು ಉಪ್ಪು ಅಂಚನೆ ಒಂಜಿ ಕಾಲು ಚಮಚದಾತ ಸಕ್ಕರೆ ಪಾಡೊಂದುಲ್ಲೆ ನಿಕ್ಲು ಬೊಡ್ಡ ಬೆಲ್ಲಲ ಪಾಡೊಂದುಲಿ ಬೊಕ ಒಂಜಿ ಕಾಲು ಚಮಚದಾತ ಮಂಜಲ್ದ ಪುಡಿ ನೆನಿತೋರ ಸರಿಟ್ಟು ಮಿಕ್ಸ್ ಮಲ್ತೊನ್ಗ ನನನಿಕ್ ಏನು ಮಲ್ಪ ಕಾಲು ಕೆಜಿದಾತ ಬೀನ್ಸ್ ಅವು ಅವೇನು ಇಂಚೆ ಎಲ್ಲಿಯೇ ಕಟ್ ಮಲ್ತದ ಪಾಡೊಂದುಲ್ಲೆ ಇತ್ತೆ ಗ್ಯಾಸ್ ನಾಯ್ನಾತ ಮೆಲ್ಲದಿದು ನೀನು ಒಂಜಿ ನಿಮಿಷ ಇಂಚೆನೆ ಫ್ರೈ ಮಲ್ತೊನ್ಗ ನನ್ನ ಬೀನ್ಸ್ ಬೇಯರೆಗೋಸ್ಕರ ಏನು ಮಲ್ಪ ಒಂಜಿ ಅರ್ಧ ಕಪ್ಪದಾತ ನೀರು ಪಾಡೊಂದುಲ್ಲೆ ಬೊಕ್ಕ ಬೋಡ್ಡ ತೂದು ಪಾಡೊನುಲಿ ಇತ್ತೆಂದಿನವರ ಕೈಲಿ ಪಾಡ್ದು ಸರಿಟ್ಟು ಮಗುತೊನ್ಗ ನನ್ನ ನಿಕ್ಕು ಪ್ಲೇಟ್ನೊಂಜಿ ಕವರ್ ಮದ್ದದು ಏನು ಮಾಡ್ದು 10 ನಿಮಿಷ ಮುಟ್ಟ ಬೇಯ್ಪಂಡಯ್ಯ ಉಂಡು ಮಿಡಲ್ಡ್ ಬೋಡ್ಡ ಚೆಕ್ ಮನ್ಪ್ಲೆ ನೀರು ಬೋಡ್ಡ ಪಾಡೊಂಡಾಂಡು ಇತ್ತೆ ಒಂಜಿ 10 ನಿಮಿಷ ಅಂಡು ಬೀನ್ಸ್ಲ ಎಡ್ಡೆ ಬೇಯ್ದುಂಡು ಅಂಡ ನೆಟ್ಟೊಂದು ಚೂರು ನೀರ್ದ ಪಸೆ ಉಂಡು ಐಕೋಸ್ಕರ ಗ್ಯಾಸ್ನ ಒಂಜಿ ಚೂರು ಜೋರ್ದಿದ್ದು ನೀರ್ನ ಆಜಂಡ ಅಂಡು ನನ್ನ ಲಾಸ್ಟ್ಗೆ ಏನು ಮಲ್ಪ ಒಂಜಿ ಕಾಲು ಕಪ್ಪದಾತು ಪೆರೆದಿನ ತಾರೆ ಪಾಡೊಂದುಲ್ಲೆ ತಾರೆ ಪಾಡಿ ಬೊಕ್ಕಲ್ ಅಂಚಿನಿ ಗ್ಯಾಸ್ ನಾಯ್ನಾತ್ ಮೆಲ್ಲದಿದ್ದು ಒಂಜಿ 2 ನಿಮಿಷ ತಾರೆಯನ್ನು ಒಟ್ಟಿಗೆ ಫ್ರೈ ಮಲ್ತೊಂದುಡು ಇತ್ತೆ ನಮ್ಮ ಬೀನ್ಸ್ ಉಪ್ಪು ಕರಿ ರೆಡಿ ಅಂಡ್ ಸರಿ ಅಂಚಂಡ ರೆಸಿಪಿ ಇಷ್ಟ ಅಂಡ ವಿಡಿಯೋಗೆ ಒಂಚಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.